Hey guys, welcome back to my YouTube channel Pooja Tulla vlog inshaallah purella. I hope nikal maatirla husharullare. So ee video dada pannange an shopping video maltade ana shopping video do nakkana madime so ante shopping podita ita videos pura detail adi an malde nikal video tule but intro video tere martu podita naike next day intro video maltondulle ana nikal a video nikle ee video tule ee video me nikle istana video like manple channel na subscribe adirana ainat bega subscribe manpule anjane itta ee video start manpule nama. So guys, enkel itte all by the panda bridal jewelry tuvela by the kuttar bridal jewelry shop close adittu nanji tar pandide keepaton bartane. So enkel jewelry detti bokka enkel pan panta o shop detti nina dumbu yan gorchu bantu enjo konjo idar shop dar barta pandere ancha nana enkeleg red bridal lehenga pura tepparundu aikala an vlog continue mantra. So yes. So guys, enkel alpa kanti pura tuyata avlu shock ittanu and akka gola suit avunidene panda malamalla ittanu anche enkel kitte jewelry buddu dress teppere pondulla sagar gu podundulla alpa bride at lehenga pura tudu bokka peda kudlag podundulla. So we'll see the first sagar gu poi hoytula enna vlog da jambarad ricksha darite guddudera ancha pura kate ಸೌಮ್ಯಕ್ಕ ತೋಜಂದಿ ಜನ ಒಂಜಿ ಬಂಗಾರಡ್ ಮಾತ್ರ ಶೋಕ್ ಇತ್ತು ನಾವು ಮಲ್ಲ ಕಂಟ್ರಿ ಚೂರ್ ಮಲ್ಲ ಅಂಡ ನಿಂಗೆ ಫೀಲ್ ಆಪುಂಡು ಆಂಡ ಸಾರಿ ಪೂರ ಪಾಡ್ದನ್ನಾಗ ನಮ್ಗೆ ಶೋಕ್ ತೂಜುಂದಲ್ಲ ಆಪುಂಡು ಅದು ಸೌಮ್ಯಕ್ಕ ಐದಾರು ಕಂತ ಅಂಚೆ ನಿಂಗೆ ಆಪುಂಡು ನಾವು ಎಲ್ಲೇ ಮಾತ್ರ ಮಸ್ತ್ ಅಬ್ಬರ ಅವು ಹಿಂಗೆ ಲೈಕ್ ಆಯ್ತು ಆ ರೆಂಟ್ ಮಸ್ತ್ ಕಮ್ಮಿ ಉಂಡು ಗೈಸ್ ನಿಕ್ಲೆಗೆ ಬೋಡ್ತಿನ ಪೋಲಿ So guys, enkel na lehenga shopping aand ಸ್ವಲ್ಪ ಬಾರಿ ಇಷ್ಟ ಆಯ್ತು ಎಂಕೆಲ್ಲ ಲೆಹಂಗಾ ಶಾಪಿಂಗ್ ಆಂಡ್ ಫೈನಲಿ ದೆತ್ತ ಇಂಚಾಲ್ಲ ಎಂಕ್ಲ ಒಂಜಿ ಎಣ್ಣೆ ಲಕ್ಕನೆ ತಿಕ್ಕದ ಪ್ರೈಸ್ನಾಗಲ್ಲ ಆಗ್ತೈತ ಶೋಕಿತ್ತು ಆಡಲ್ಪ ವೀಡಿಯೋ ಮಾಡ್ತಾರೆ ಎಲ್ಲ ಮಾಡಿದ್ದೀರಿ ಎಂಗ್ಲಿಗೆ ಅವು ಎಂಗ್ಲಿಗೆ ಕಷ್ಟ ಆಯ್ತು ಅಂಚೆ ಚೂರು ವೀಡಿಯೋ ಮಾಡ್ತಾ ಇತ್ತು ಎಂಕೆಲ್ಲ ಹಲ್ದಿಗೂ ತೀಸ್ತಿಯರೆ ಬೈದ ಕಿಲೋಗ್ರಾಮ್ ದೂರ ಸ್ವಲ್ಪ ಹೋಯ್ತು ಮೆಟೀರಿಯಲಾ ಹಾಂ ಇದೆಂಕೆಲ್ಲ ಹಲ್ದಿಗೆ ಡ್ರೆಸ್ ತುಯರತ್ತ ಪೀಸ್ ತುಯರ ಬೈದ. ಸೊ ಗೈಸ್ ಎಂಕಲ್ ಜಾದು ಮಲ್ತದು ಚಪ್ಪಲ್ದ ಅಂಗಡಿರುಲ್ಲ ಆಮೇಲೆ ಶೋಕ್ ಉಂಟಾ ಅರೆಗೆ ಇಷ್ಟ ಜರೆಗೆ ಮದಿಮಲೆ ಕೆಂಪೆ दादा मन पर पहला वो नहीं थी तीर दादा मन पर के नहीं ग्रिप लाऊंगी रेड कलर जी के रेड डे चप्पल आवड़ता है लेते वो कलर लगता है इष्ट आवंदिच मुझे मैं नाडो ಒಂದುಲ್ಲೆ ತಿಕ್ಕು ನಾನು ಗೊತ್ತಿದ್ದು ಮಾತ್ರ ಮೂರು ಎಂಕ್ಲೆಗೆ ತಿಕ್ಕಿದ್ದೆ ನಾನು ನೆಕ್ಸ್ಟ್ ಶಾಪಿಗೆ ಕೊಡು ಗೈಸ್ ಎಂಕಲ್ ಸೆಕೆಂಡ್ ಶಾಪ್ ದುಲ್ಲ ಇತ್ತು ಸೆಕೆಂಡ್ ಶಾಪ್ ಶಾಪಿಂಗ್ ಮಾಡ್ಕೊಂಡಿಲ್ಲ ಮೂಲೊಂದು ತೂಯ ಅವು ಇಜ್ಜೆ ರೆಡ್ ಬೇತೆ ಉಂಡ ತೂಲೆ ಅವೆ ಬೇತೆ ಸ್ಟೈಲ್ ತೂ ಒಂದುಲ್ಲೇರು ಇತ್ತೆಂಗುಲಿಂದ ಇತ್ತು ರೆಡ್ ಕಮ್ಮಿ ತೋಜುಂಡು ಇಟ್ಲೆಗೆ ರೆಡ್ ಜಾಸ್ತಿ ಇತ್ತು ಅದಿಮಲ್ ಕಾರುಗು ರೆಡ್ ರೆಡ್ ತೋಜೋಡು ಮತ್ತೆ ಮದಿಮಲ್
ಎಂಗೆಲ್ಲ ಮೆಹಂದಿದೊಂದು ಲೆಹಂಗ ತಿಕ್ಕಂಡು ಭಾರಿ ಖುಷಿ ಅವನು ಮುರಣಿ ಆ ಲೆಹಂಗಗೆ ಎಂಗೆ ಲೇಟ್ ಬಲಿ ಬೈದ ಗೊತ್ತಲ್ಲ ಓಲ್ಲ ತಿಕ್ಕಿಕೊಂಡು ಇಷ್ಟ ನಿಜ ಇಷ್ಟ ಅನ್ನೋ ಪ್ರೈಸ್ ಜಾಸ್ತಿ ಆಗಿರ್ತಾನೆ ಈಗ ಫೈನಲ್ ಎಕ್ಲಿಕ್ಕೆ ಪ್ರೈಸ್ಗೆ ಬೊಕ್ಕ ಇಷ್ಟ ಪೂರ ಸ್ಯಾಟಿಸ್ಫೈ ಆಗ ನನ್ನ ಒಂದು ಮಲ್ಲ ಪಂಡ ಹಳದಿದೊಂದು ಅದೇ ಡ್ರೆಸ್ದು ಅದೇ ಮುಗಿತು ಸೊ ಗೈಸ್ ಎಂಕಲಿತ್ತ ಓಲುಲ್ಲ ಪಂಡ ಜ್ಯುವೆಲ್ರಿದ ಶಾಪ್ ಉಲ್ಲ ಬೇರೆ ಒಟ್ರಸಿ ಒಯ್ನು ಇನ್ ತೋಜೋದು ಅವು ಒಂದು ಪಂಡ ಒಂದಿಲ್ಲ ಒಂಜಿ ಪಾಡೊಂದು ನಿಂತಿದೆ ಅವು ಬತ್ತಿನ ಬಲ್ತಿ ಜರ್ನೆ ಅಮ್ಮೆ ಬಲ್ಲ ಪಾಡ್ದೊಂದು ನಿಂತಿದೆ ಎಂಕಲಿತ್ತ ಕುಲೊಂದು ಉಲ್ಲ ಆರು ಕನ್ನಡ ಪೋಯರ್ ತಿರ್ತಿಗೆ ನನ್ನಲ್ಲ ತುಂದು ಪಂಡ ಮಸ್ತ್ ತೂರ ಬಲ್ಲಿ ನಮ್ಮ ಒಂದಿದ್ದು ಅಪ್ಪದೆ ಪೋಡು ಎಂಗೆ ಚಪ್ಪಲ್ ಒರಂಬ ಅಂಗಡಿಗೆ ಪೋಯೆ ಒಂಜಿ ಅಂಗಡಿ ಎಂಗ್ಲೆ ಚಪ್ಪಲ್ ತಿಕ್ಕಿದ್ದಿಜಿ ನನ್ನಲ್ಲ ಚಪ್ಪಲ್ದ ಹೋರಾಟ ಮುಗಿದಿಜಿ ಎಂಕಲ್ಲ ಸ್ವಲ್ಪ ಕಾಜಿಪುರ ಉಂಡು ಮೂಲದ ನೆಕ್ ನನ್ನ ಮಾಟಿ ಆವಡು ಸೊಂಟದ ಪಟ್ಟಿ ಆವಡು ಕೈಕ್ ಪಾಡ್ ನಂದು ಆವಡು ಬೊಕ ಕಾಜಿ ಮುಲ್ಪೊಂಡು ಒಂದು ಫ್ಯಾನ್ಸಿ ಯಾವುದೇ ನೋಡು ಅದಕ್ಕೆ ಎಂಚಿನ ಗುಚ್ಚಿ ಸಾರಿ ಯಾಕೆ ಗುಚ್ಚಿದ ಕಾಜಿ ಒಮ್ಮೆ ಗಚ್ಚಿಯ ಗಚ್ಚಿ ಗಾಜಿ ಅವು ಗೋಡಿಗೆರೆಗೆ ಅಂಚ ಅವು ನಮ್ಮ ದೆಪ್ಪುನೆಟುಲ್ಲ ಸೊ ತೂಕದಾದ ನನ್ನ ಬೊಕ್ಕ ಏನಿಕ್ಲಿಕ್ತಿದ್ವ ಪೋಂದುಲ್ಲ ಕೂಡಲ್ಲ ಪರಗಗೆ ಎಂಕ್ಲೆಗ್ ಪೋಯರುಂಡು ದಾಯಪಂಡ ಹಳ್ದಿದ ಡ್ರೆಸ್ ತೆಪ್ಪರುಂಡು ಎಂಕ್ಲೆಗ್ ಪರಗಗೆ ಪೋದು ಬೊಕ್ಕ ಎಂಕ್ಲೆಗ್ ಕೂಡ ಇಂಚೆ ಬರ್ಪ ನಾನಲ್ಲ ಸೊಂಟ ಕೈ ಕರ್ಕೊಂಡಿದ್ದು ನೆಂಕಲ್ಲ ಸಾಲ ತೀರು ನನ್ನ ಚಪ್ಪಲ್ ಗೈಸ್ ಚಪ್ಪಲ್ ಎಷ್ಟು ರೂಪಾಯಿ ಬಂತ ಗಾಯ್ಸ್ ಬರ್ಸ ಬರೋನುಂಡು ಗಾಯ್ಸ್ ಬಿಸಿ ಹುಲ್ಲೆ ಬಾಳ ಸಾಕತ್ತಿದೆ ನಮ್ಮ ತೋಟದ ಆರಾಮ್ ತಿನ್ಕೊಳ್ಳಿ ಬಲಿಪುಗನ ಬೇಗ ವಡ ಹಾಕೊಂಡು ಗೈಸ್ ಎಂಗೆಲ್ಲ ತಿಂಡಿ ತಿಂದು ಆಗ್ತದೆ ಅನಸ್ ಮಲ್ಕ ಹಾಕಿ ನಮಗೆ ಆಗೋದಿದೆ ತಿಂತೇನೆ ಸೊ ಗೈಸ್ ಎಂಗಲಿದ್ದ ಸಿಸಿಗೆ ಬೈದ ಫುಡ್ ಕೋರ್ಟಿಗೆ ಬೈದ ಎನ್ನ ಬೊಟ್ಟಡಿ ಸ್ಪ್ರೆಡ್ ಆಗ್ತದೆ ಫುಡ್ ಕೋರ್ಟ್ ಉಲ್ಲ ಎಂಕಲ್ ಆರ್ಡರ್ ಮಲ್ತ ನಲ್ಲ ಬೈಜಿ ಜ್ಯೂಸ್ ಒಂಜಿ ಬರ್ತದೆ ಜ್ಯೂಸ್ ಬರ್ತದೆ
ಫುಡ್ ನಲ್ಲ ಬೈಜೆಂಕಲ್ಲ ನನ್ನ ಬರೋಡತ್ತೆ ಬಡಾತ ಬಡ ಆದಾದ ಬಡನೆ ಪೋಂಡು ಬಡನೆ ಅವನಿದ್ದೆ ಆತ ಬಡದಿತ್ತಲ್ಲ ಗಂಟೆ ತನ್ಮಂಡ ಮೂಜರ ಕರೆಯಣ ಆಗತ್ತೆ ಮೂಜಿ 30 ಮೂಜಿ ಕರೀನಿ ಎಂಗ್ಲೆಗೆ ಒಂದು ಇಂದು ಕೊಡ್ತೇವೆ ಅವು ಮಲ್ಲ ಬಾಂಬ್ ಇಲ್ಲಕ್ಕ ಸೌಂಡ್ ಆಫ್ ಬಾಂಬ್ ದೀಪಕ್ಕ ನಮ್ಮ ಆನಂದ ಸೌಂಡ್ ಆಫ್ ಮಾತ್ರ ಎಡ್ಡಾಡು ದುಮ್ಮ ನಮಗೆ ಗೊತ್ತೊಂದಿಜ್ಜಣ ಆಂಡ ನಿತ್ತ ಗಲಿಗಲ್ಲಿ ನಮ್ಮ ಫೋನ್ ಇತ್ತು ಬಟ್ ಇತ್ತ ಅನ್ಸತ್ತೆ ಇತ್ತ ನಮಗೆ ಕೊಡ್ತಾರಂತ ಸೊ ನಮಗೆ ನಮ್ಮ ಆರ್ಡರ್ ರೆಡಿ ಅನ್ನಕ ಬೆಲ್ಲಕ್ಕ ರಿಂಗ್ ಆಪ್ನು ಅಪ್ಪ ನಮ್ಮ ಫೋನ್ ಆಡು ಅಪ್ಪ ನಮ್ಮ ಆರ್ಡರ್ ರೆಡಿ ಅದು ಕೊಂಚ ಬೊಕ್ಕಳದ ಪಂಡಿಲಿ ಸಂಡೆ ತಂಚ ಮಸ್ತ್ ಜನ ಉಲ್ಲೆ ಕೊಂಚ ಪೂರ ಕತೆ ಎಂಕ್ಲೆಗ್ ನನ್ನೆಲ್ಲ ನನ್ನ ಎಂಕ್ಲೆಗ್ ಜುಡಿಯೋ ಪೋಯರುಂಡು ಜುಡಿಯೋ ಪೋದಕ್ಕೆಲ್ಲ ಒಂಚ ಶಾಪಿಂಗ್ ಮಂತ್ ಫೋಕಸ್ ಇದಿಲ್ಲ ಎಂಕ್ಲು ಬಂದಾಗ ಆಂಡ ಇದೇ ಇಂಚರಿಂಗ್ ಆಪ್ ಗೈಸ್ ಎಂಚಿನ ಬಟ್ಸ ಪಂಡೊಂಡತ್ತೆ ಒಬ್ಬೋ ಬೊಲ್ಲನೆ ಬೈತನ್ ತೊಕ್ಕೊಟ್ಟುಡು ಫುಲ್ ಬೊಲ್ಲ ಅದು ಯಾನ್ ಬೊಲ್ಲಡೆ ಪೋತ್ವೆ ಯಾನ್ ಬೊಲ್ಲಡೆ ಪೋತ್ವೆ ಇತ್ತೆ ತೊಕ್ಕೊಟ್ಟುದ ಬೊಲ್ಲಡಿ ಗೊತ್ತುಂಡ ಕಾರ್ ಮುಕ್ಕಾಲ್ ಬಸಿ ಮುರ್ಕೋದಿತ್ತು ನೀರು ಚಿನ್ನಿ ಯಾನ್ ಬೊಲ್ಲಡಿ ಪೋತ್ವೆ ಇತ್ತೆ ಸೊ ಗೈಸ್ ಫೈನಲಿ ಇತ್ತಾನೆ ಇಲ್ಲಗ್ ಬತ್ತೆ ಯಾನ ಅಲ್ಪ ಜಾಸ್ತಿ ವ್ಲಾಗ್ ಮಂದಿ ಜಾಯ ಪನ್ನ ಬುಕ್ ಮಧ್ಯಾಹ್ನ ಬುಕ್ ಇಂಚಿನ ವರ್ಷ ಪಂಡ ಫುಲ್ ಬಡ್ಸ್ ಐತೆ ಎಂಕಲ ಕೊಡೆಲ್ಲ ಇಜ್ಜಾಂಡ್ ಅಯ್ಯಕ್ಕ ಎಂಕಲ್ ದೆತ್ತೊನ್ನ ಲೆಹಂಗಾ ಎಂಕಲ್ ಸಾಗಾಡೆ ದೀದು ಪೋದಿತ್ತ ಪಂಡ ಎಂಕ್ಲೆ ಕುಡ್ಲ ಕೂಡ ಪತನ್ ಬೇರೆ ಹೆವಿ ಹಾಕೊಂಡು ಬಂದು ಎಂಕಲ್ ಸಾಗಾಡೆ ದೀದು ಪೋದಿತ್ತ ಅಯ್ಯಕ್ಕ ಕೂಡ ತೊಕ್ಕೊಟ್ಟು ಜೊತೆ ದೆತ್ತೊಂದು ಪೂರ ತನಗಿತ್ತು ಇಲ್ಲಗೆ ತನ್ವನ್ನ ಗಂಟೆ ತನ್ವನ್ನಾಗ ಆದರೆ ಕರೀಲು ಸೊ ನನ್ನ ಬೊಕ್ಕ ಎಂಕ್ಲೆಗ್ ಐ ಥಿಂಕ್ ಎಂಕ್ಲೆಗ್ ಏರ್ಪೋರ್ಟ್ಗೆ ಪೋಯರುಂಡು ನನ್ನೇನು ಫಾರಿನ್ ಅಂತ ಬರ್ರೆ ಅಂಚರಲ್ಲಿ ತಂದು ಏರ್ಪೋರ್ಟ್ಗೆ ಪೋಯರುಂಡು ಐತಲ್ಲ ವ್ಲಾಗ್ ಏನು ಕಂಟಿನ್ಯೂ ಮಲ್ತುವ ಶಾಪಿಂಗ್ದ ವ್ಲಾಗ್ ನಿಕಲ್ ತೂಯರ ತೋಡೆ ಪೂರ ಪೋಯ ಚಪ್ಪಲ್ ಎಂಕ್ಲು ನಲ್ಲ ತಿಕ್ಕಿದೆ ಎಂಕ್ಲು ಮೋರ್ ದೆನ್ 10 ಶಾಪಿಗೆ ಪೋಯ ಅವಳು ಓಲ್ಲ ರೆಡ್ ಕಲರ್ ಬ್ರೈಡಲ್ ಚಪ್ಪಲ್ ಎಂಕ್ಲಿಗೆ ತಿಕ್ಕಿದ್ದಿ ರೆಡ್ ಕಲರ್ ಬಿಡ್ದು ಬೊಕ್ಕ ಪೂರ ಕಲರ್ ಚಪ್ಪಲ್ ಉಂಡು ರೆಡ್ ಕಲರ್ ಎಂಕ್ಲು ತಿಕ್ಕೊಂಡಿದ್ದಾಂಡು ಬಟ್ ಬ್ರೈಡ್ ರೆಡ್ಡೇ ಪಾಡ್ತಾ ಸೊ ಚಪ್ಪಲ್ ತೆತ್ತಿಜ ಬೊಕ್ಕ ಪೂರ ಐಟಮ್ ಮಾಡು ಆಲ್ಮೋಸ್ಟ್ ಎತ್ತಾಂಡು ನನ್ನ ಚಪ್ಪಲ್ ಒಂದು ದೆಪ್ಪೆರುಂಡು ಬೊಕ್ಕ ಕೆಲವು ಅಂಚಿಂಚಿನ ಐಟಮ್ಸ್ ಪೂರ ದೆಪ್ಪೆರುಂಡು ಪೂರ ದೆಪ್ಪಗ ಮೆಲ್ಲಾನೆ ಸೊ ಇತ್ತೆ ನಾನು ನನ್ನ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಓಕೆ ಆಯ್ತಾ ಸೊ ಗೈಸ್ ಫೈನಲಿ ಇಂಕಲ್ ಏರ್ಪೋರ್ಟ್ ಬತ್ತಾ ಅನ್ನೇ ಬೈದ್ಜಿ ನನ್ನಲ್ಲ ಏರ್ಪೋರ್ಟ್ ರೀಚ್ ಆಯ ಯಾನ್ಲ ಅಂಬೇರ್ಲ ಬೊಕ್ಕ ಎಣ್ಣೆ ಅನ್ನೆಲ್ಲ ಉಳ್ಳೇರು ಮುನ್ನಣ್ಣಿ ಅರೆ ಎದುರು ಪೋಯರು ಫುಲ್ ಚಳಿ ಕೋಲ್ಡ್ ಚಿಲ್ಲ ಒಂದು ಇಂಕ ಫುಲ್ ಶಿ ನಾಯ್ಕಲೊಂದು ಓಕೆ ಚಾಪುರ ಕತೆ ಏನು ಫುಲ್ ಒಟ್ರಾಸಿ ಆತ ಎಂಜ ಪಂಡ ಯಾನ್ ಇಲ್ಲ ಪೋದು ಬರ್ಪು ತಿಂದಿತ್ತ ಬೊಕ್ಕ ಆಲ್ ಆಫ್ ಅ ಸಡನ್ ಬರ್ಕಾನ ಐ ಕ್ಯಾನ್ಸಿದ್ದ ಬರ್ತೀನಿ ಇತ್ತೆಂಕ ಪಿದಾಯಿ ಕಾತಂದುಲ್ಲ ನಲ್ಲ ಬತ್ತಿ ಜೇರ್ಸು ಕಾರ್ ಬತ್ತಿ ಬೊಕ್ಕ ಏನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತು ಓಕೆ ಇಂಗಲಿತ ಕಾತಂದುಲ್ಲ ನನಗೆ ಚಳಿಯ ಒಂದುಂಟು ಗೈಸ್ ಇಂಗ್ಲಿಗೆ
మీరు ಬರ್ಪುನ ಮಾತ್ರ ತೋದೊಂದು ಇಜ್ಜೆಂಕ್ಲಿ మీరు వారి పదవనందులు లేరు మున్నన్ని ఇంకా అన్ని వైద్యనలా మేదంతులే ಆರಾಮ್ದು ಕುರ್ಸುಡು ಕುಲ್ದು ಫ್ಲೆಕ್ಸ್ ಮಂತೊಂದು ಲೇರು ನಮ್ಮ ಮೂಲ್ ವೆಯ್ಟ್ ಮಂತೊಂದುಲೆ ಎಕಡೆ ಎಂಕಲ್ ಬಂದಾಗ ಜನನೇ ಇಜ್ಜನಿ ತೇತ್ ಜನೂಲ್ ಎತ್ತುಲೆ ಮೇರೆಂತುಲೆ ದಾದ ಮನ್ಪುಡಿ ಎಂಕ್ಲೆ ವೆಯ್ಟ್ ಮನ್ಪುಣ ಅಂತಂದು ದಾಲ ಮನ್ಪರ್ ಲಾವೊಂದು ಇಜ್ಜಿ ದಾದ ಫ್ಲೈಟ್ ಲೇಟ್ ಆತಂಡ ದಾದನ್ ಗೊತ್ತಾಂದಿಜ್ಜಿ ಎಂಕ್ಲೆ ವಿಷಯ ಅಂಚ ಜನ ಮಾತ್ರ ಬರೋಂದೇ ಒಳ್ಳೇದು ಅಂಡ ಎನಿಕ್ಲೆಗ್ ಏರ್ಪೋರ್ಟ್ ಒಂಜಿ ಗ್ಲಿಮ್ಸ್ ತೋಜ ಎನಿಕ್ಲೆಗ್ ವೆಯ್ಟ್ ನಮ್ಮ ಕಾತು ಲಾಸ್ಟ್ ನಮ್ಮ ಆನಾಗ ನಮ್ಮ ಕಾತು ದೀಪ ಗೈಸ್ ದಾದನ್ ಬಂಡ ಮೇರೆಗೆ ಕಾತೊಂದಿತ್ತೀನಿ ಅಪ್ಪಾಗ ಏನೊಂದು ಫ್ಯಾಮಿಲಿ ದಕ್ಕಲ್ ಬತ್ತೇರು ಗೊತ್ತಾಂಡೆ ಅಕ್ಕಲ ನಮ್ಮೊಟ್ಟಿಗೆ ಬತ್ತಿತ್ತೇರು ಅಕ್ಕಲ ಮಸ್ತ್ ಕಾತೊಂದಿತ್ತೇರು ಅಕ್ಕಲೇನು ತೂದು ಬಾಕಿ ಬೇರೆ ಬೈದು ನಿಂಕ್ಲೆ ಗೊತ್ತೇ ಇಜ್ಜಿ ಮಾರೆ ಬೇರೆ ಬತ್ತದ ಆತನು ಎನ್ನ ವೀಡಿಯೋ ಎಲ್ಲ ಫ್ಲಾಪ್ ಆಗ್ತಾನೆ ಪೂರ ಬೇರೆ ವೆಲ್ಕಮ್ ನಮ್ಮ ಬೋಲ್ಪಲ್ಲ ದೆತ್ತದ ಬಂತದೆ ಅಂಚ ವಿಷಯ ಅದುಲ್ಲತಿ ಎಂಕ್ಲೆಗೆ ಬೇರೆ ಬೈದಿನ ಗೊತ್ತೇ ಇಜ್ಜಿ ಗೈಸ್ ಶಿಟ್ ಯಾಲ ವ್ಲಾಗ್ ವೀಡಿಯೋ ಮನ್ಪೇರ ಅಂದ ಅಡ್ಡ ಮನ್ಪುನ ಬಿಡ್ದು ಸ್ಟ್ರೈಟ್ ವೀಡಿಯೋ ಮಂತೊಂದು ಬರೋಂದುಲ್ಲೆ ಅವಳ ಝೂಮ್ ಅಂತದೆ ಹೆಂಗೆ ಅಣ್ಣಂತೂದು ಬೇರೆ ಬೊಕ್ಕ ವೀಡಿಯೋ ಇರ್ತದೆ ಅಣ್ಣ ಇಜ್ಜೇರಿ ಬೊಕ್ಕ ಎರಡು ಮಂದಿ ಆಂದು ಹೋಗ ಝೂಮ್ ಆಗ್ತಾನೆ ಅದು ಎಂಚ ಮಾರೆ ಆಚು ಬೊಕ್ಕೊಂದು ಮತ್ತದು ಅಂಚ ಬುರ ವಿಷಯ ಆತನು ಅಂಚ ಸೊ ಎಸ್ ನಾನಾ ದಾಲೇಜ್ ನಾನು ಎಂಕಲಿಲ್ಲ ಹೋಗ್ತೀನಿ ಸೊ ಗೈಸ್ ದಾದ ಪಂಡ ಕೋಡ್ಯಾನ್ ಏರ್ಪೋರ್ಟ್ ಬೋದಿತ್ತ ಐನೇನು ಸ್ಟೋರಿ ಪಾಡ್ದಿತ್ತೆ ಅನ್ನೆ ಬನ್ನಾಗ ಲಗೇಜ್ ಮತ್ತೊಂದು ಬನ್ನಾಗ ಯಾನ ಏನು ಸ್ಟೋರಿ ಪಾಡ್ದಿತ್ತೆ ಗೊತ್ತಾಂಡೆ ಒಂದು ಯಾನು ಇಂಚ ಪೋಪು ನೀಂದ ಮೋಲ್ ಫಸ್ಟ್ ಪ್ರ್ಯಾಂಕ್ ಆಯ್ಲು ಬೊಕ್ಕ ಮೊನ್ನೆ ಗೊತ್ತಾಂಡೆ ಪಂಡ ಯಾನಂಚು ಪೋಪುಂದಿತ್ತು ನಾನು ಯಾನು ಏತ್ ಪಣ ಕುಳ್ಳು ನಾಲ ಅವಂಚ ಬೊಕ್ಕಡೆ ಪಂಡೆನಾ ಅಯ್ಯ ಬೊಕ್ಕ ಮೋಲು ಹ್ಯಾಪಿ ಅಂಡ್ ಸೇಫ್ ಜರ್ನಿಂದ ಪಾಡ್ಯಲ್ ಮೋಲ್ ಬೊಕ್ಕ ಪ್ರಜ್ವಲ್ 2 ಜನ ಹ್ಯಾಪಿ ಅಂಡ್ ಸೇಫ್ ಜರ್ನಿ ಪಾಡ್ಯಲ್ ಬೊಕ್ಕೆಂಡ ಕೆಲವು ಜನಗೆ ನೀ ಎಲ್ಲಿಗೆ ಹೋಗುದಾ ಚೇತನ ಕೆಂಡು ಚೇತನ ಪಾಡ್ದಿಲ್ಲ ಸ್ಟೇಟಸ್ ಮಾರ್ಲಿ ಮೋಲ್ ಪಂಡದ ಪೂರ ಸ್ಟೇಟಸ್ ಪಾಡ್ದಲ್ ಅಯ್ಯ ಬೊಕ್ಕ ಇಂಕ ಪೂರ ಮೆಸೇಜ್ ಎಲ್ಲಿಗೆ ಹೋಗುದು ಯಾನ್ ಅರ್ಧ ಕೆನಡಾ ಅನ್ಪಂತೆ ಫಸ್ಟ್ ಬೆಂಗ್ಳೂರು ಪಂಡೆನ ಬೊಕ್ಕ ಇಂಕ ಬೆಂಗ್ಳೂರು ಅಂಡ್ ಹ್ಯಾಪಿ ಅಂಡ್ ಸೇಫ್ ಜರ್ನಿ ಅವೊಂಚೂರಿಂದ ಅವಡತಾ ಲಿಫ್ಟ್ ಅವಡದ ನಮ್ಮ ಐಕ್ಯಾನ್ ಬೊಕ್ಕ ಅರ್ಧ ಜನರ ಕೆನಡಾ ಅನ್ಪಂತೆ ಮೋಲ್ ಓಡೆ ಬಂತೈ ಆಲ್ ಬ್ಯಾಂಗ್ಳೂರ್ ಪಂತಲ್ ಬೊಕ್ಕ ಎನ್ನ ಫ್ರೆಂಡ್ ತನ್ವಿ ಎನ್ನ ಕೆಲವು ಅಲ್ಲೆಲ್ಲ ಕೆಲವು ಜನಕ್ಕೆ ಎನ್ನ ಗಾಲ್ ಪಂತಲ್ ಯಾನ್ ಕತಾರ್ ಕಜಕಿಸ್ತಾನ್ MBBS ಓಡೆ ಕಜಕಿಸ್ತಾನ್ ಕಜಕಿಸ್ತಾನಿಗೆ ಪ್ಲೇಸ್ ಅಲ್ಪ MBBS ಮನ್ಪೇರ ಪೋತೆಗೆ ಯಾನ್ ಐ ಬೊಕ್ಕ ಎನ್ನ ಕುಡೋರ್ತಿ ಎನ್ನ ಕ್ಲಾಸ್ ಕುಡೋರ್ ನಾನು ಅನ್ನೋದು ಆಲ್ ಮೊಳ್ಳಕ್ಕೆ ನನಗೆ ದೂರ ಅಂದ್ ಐಕ್ ಮೋಲ್ ಅಲ್ಡ ದುಬೈನ್ ಪಂತಲಿಗೆ ಅತಕ್ಕೆ ಆಲ್ ದೂರ ಅಲ್ಲ ಇದ್ ಪಂತಲಿಗೆ ಐ ಬೊಕ್ಕ ಎಂಕಲ್ನ ಕೆಲವು ಫ್ರೆಂಡ್ ಅಲ್ಲ ಕೆಂಡೆಗೆ ಈ ಕಾಲಿ ಪೊಕ್ಕಡ ಬಂಡಲಿಗೆ ದುಬೈಗೆ ಸೊ ಏನ್ ದುಬೈ ಕೆನಡಾ ಕಜಕಿಸ್ತಾನ್ಗೆ ಬೆಂಗಳೂರಿಗೆ ಪೂರ ಪೋದು ಬೈದೆ ಸೊ ಸ್ಟೋರಿ ಇಲ್ಲ ಪಾಡ್ದೆ ಗೊತ್ತಾ ನಾನು ಎಂಚಿ ಲಿಂಕ್ ಆತನ್ ಪಂಡ ಎಂಕ್ಲೆ ಲೇಟ್ ಹೋಗ್ಲಿ ಕಾಲೇಜ್ ಅವಳ ಕೆಲವರಿಗೆ ಅಂಚ ಮೋಲು ದಿಪ್ಪು ಮಾರೆ ನಿಜ ಪೋದಿಪ್ಪಲ್ ಸೊ ಎಂಕಲ್ ಪ್ರ್ಯಾಂಕ್ ಮಾಡ್ತೀನಿ ಗಾಯ್ಸ್ ಇನ್ನೊಂದು ಸ್ಟೋರಿ ಪಾಡ ಅಪ್ಪಗ ಜನಕ್ಲೆ ಗೊತ್ತಾಪ ಮೋಲ್ ಪೋದಿತ್ತು ಕಾಲೇಜಿಗೆ ಪೋದಿಲ್ಲ ಮಾರೆ ಸೊ ಅಂಚ ಪೂರ ಆತನು ಅದು ಆಕ್ಚುಲಿ ಅವು ಕರೆಕ್ಟ್ ಮಂಡೆ ತಿನ್ನಕ್ಲೆ ತೂಂಡ ಅವು ಗೊತ್ತಾಪಂಡೆ ಅಪ್ಪಂಡ ಅವು ಎಕ್ಸಿಟ್ ಇರ್ದೆ ಅನ್ಕೊಟ್ಟದೇ ಇದ್ದೀನಿ ಅಂದು ಅವು ಎಂಕ್ಲೆ ಗೊತ್ತಿದ್ದ ನಾನು ಅಣ್ಣಲ್ಲ ಪಂಡೇರು ಗೊತ್ತಾಪಜಿ ನಾಡ ಕರೆಕ್ಟ್ ತೂಂಡ ಗೊತ್ತಾಪುಂಡು ಐಟ್ ಅಂಚ ಪೂರ ಆತನಿತ್ತೆ ಕಾಮಿಡಿ ಉಂಡು ಕಾಲೇಜ್ ಪುನ ಯಾನ್ ರಿಯಾಕ್ಷನ್ ಆಂಡೆ ಏನ್ ಕ್ಯಾಪ್ಚರ್ ಮನ್ಪೆ ಅಕ್ಕಲ್ ನಮಿನಿ ನಾಚಿಗೆ ವಯಸ್ಸು ನಾಚಿಗೆ ಓಕೆ ಬೊಕ್ಕ ನೀವು ವ್ಲಾಗ್ ನೀಡೆಗೆ ಎಂಡ್ ಮಾಡ್ತಂದುಲ್ಲೆ ನಿಕ್ಲೆಗೆ ವಿಡಿಯೋ ಇಷ್ಟ ಆದ ವಿಡಿಯೋಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಬಾಯ್ ಬನ್ಯಾ